Veg ಬಟಾಟೆ ಮುರ್ದಿತ್ತಲ್ಲ ಮಂದಲ್ಲ. Welcome back to my YouTube channel. ಮಾತ ಎಂಚಲ್ಲರ್ ಬುಕ ಇನಿ ಸಂಡೆ ತಾಮ್ ಅಂಚ ಮಾತೆರ್ಲಿಲ್ಲ ಡುಲ್ಲೇರು ಪೂರ ಬೇಲೆ ಮಂದುಲ್ಲೇನೆ ಬೇಲೆ ಪೂರ ಅಂಡಿ ನಿಂಗೆ ಕಡಿಮೆ ಬೇಲೆ ಪಂಡ ಮಾತೆಲ್ಲ ಶಾಲೆ ಪೂರ ಪೋಂತೇನೆ ಇಂಕ್ ಇತ್ತಿನ ಬೇಲೆ ಅಂಚಿನಿ ಪೂರ ಕುಲ್ಲೆ ತಮ್ಮಂತೊಂದುಲ್ಲೇರು. ಬೇಲೆ ಮಂದ ಆತಂಡು ಕುಂಟಾದ್ದು ಜಾಲ್ ಪೂರ ಅರ್ತದ ಆತಂಡು. ಅಂಚೆ ಇಂತುಲಿ ಮಸ್ತ್ ದೊಂಬುಂಡು, ಕೋಡೆ ಫುಲ್ ಬರ್ಸ ಇತ್ತುಂಡು. ಒಂಜಿ ಗಳಿಗೆ ಬುಡ್ದಿಜ್ಜಾಡಿ ಇಂಡಿದಲೇ ಫುಲ್ ದೊಂಬುಂಡು. ಎಡ್ಡೆ ಪಿದೆ ಪೂರ ಬರ ಸೇತನ ಕುಂಟು ಪೂರ ಆಚೆ ಚಿತ್ತೆ ಬತ್ತೇನೆ ಚಿತ್ತೆ ಪೋಯಿ ಬೆಲೆ ಅದ ಮುಂತೊಂದುಲ್ಲೇರು ತೂಕ. ಅಂಚನೆ ಎಲ್ಲ ನಾಗರ ಪಂಚಮಿ ತೀನಿ ಸ್ಪೆಷಲ್ ದಾಲ್ ಇಚ್ಚಿ. ಇನ್ನು full veg veg ಕಜ್ಜಿಪು ready ಅಂದ್ರೆ ಸಣ್ಣದಾದ ಮನ್ಪಲ್ ಪಣಂತಲ್ಲ ಬೆಲೆ ತುಕ್ಕ ನಮ್ಮ ದಾದಂದು ಗೊತ್ತಿಲ್ಲ. ಮೂಲು ಅಮ್ಮ ಸ್ಟ್ಯಾಂಡ್ ಕುದ್ದಿತ್ತೇವೆ ಸ್ವಲ್ಪ ಉಂಟು ಕೊನಂಗೆ ಒಲೆ ಕೊನೆ ರುಪ್ಪು ಮೂಲು ದೆಕ್ಕದಿತ್ತೀರಮ್ಮ ವಾಶುಕುಡೆ ಮಸ್ತಿ ನಾನು ದೆಕ್ಕ ನಂಚು ದೆಕ್ಕದಿತ್ತೇರು ಕೊನೆ ಅಂದ್ರು. ನನ್ನ ಸಣ್ಣದಾದ ಬಟ್ಟೆ ದಾದ ಪೋಟಿ ದಾದ ದಾದನ ಮಂತ್ ಬಂದಲ್ತೆ ಬೈದ ಅಂಗಡಿ ಪೋತಲ್ಲ ದಾದ ಕಣೆಯರೆ ಬತ್ತಿ ಬೊಕ್ಕ ತುಕ್ಕ ಅಂದು ಪುಳಿ ರೆಡಿ ಆವೊಂದುಂಡು. ಪೂರ ತರಕಾರಿ ಬೇಂದಿತ್ತೀರಿ ಸಾಂಬಾರ್ ಗೊತ್ತಿಜ್ಜಿ ದಾ ತರಕಾರಿ. ಓ ಬಟಾಟೆ ಪೂರ ಪಾಡ್ದೆ ಇದು ಅರಕೆ ಪಾಡ್ತೀರಿ ಮಿಕ್ಸ್ ಮಾಡ್ಕೋಗಮ್ಮ. ಇಲ್ಲಿ ಸಾಂಬಾರು ಒಣಸು ಎಂಚ ಮಿಕ್ಸಾ ಮಿಕ್ಸ್ ತರಕಾರಿ ಸಾಂಬಾರು ಗೊತ್ತಿದ್ದ ಒಂದು ಉಪ್ಪು ಮಾಡ್ತಾರ ಉಪ್ಪು ಮಾಡ್ತೀವಿ ನಾನು ಕೊಜ್ಜಿ ಅಡ್ಚೂರು ಆನದ ಉಡ್ಪ ಚೂರು ಕ್ಲೀನ್ ಮಾಡ್ಬಿಡ. ಅಡಿಗೆ ಕ್ಲೀನ್ ಆಗ್ತಿತ್ತು ಚಿನ್ನಲ್ ಪುಲ್ಲಲ್ಲ ಇದು ಟಿವಿ ತೊಂದಲ್ಲ ಪಂಡ ಮುಲ್ಪ ಪರಾಟಿಗೆ ತಿರ್ತು ಅರ್ತುರಿಸಿದಾತಿಚ್ಚಿ ಬಲ ತಾಯಿಜಿನಿ ಬಟಾಟೆ ಮುರ್ದಿತ್ತಲ್ಲ ಸಣ್ಣ ನಮ್ಮ ಮುರ್ದು ಹೋಗ್ತದೆ ಅಂತ ಕರ್ದು ಪೋತೇರಿ ರೆಡಿ ಮಲ್ಪಿ ಸಣ್ಣ ಹೋರಿ ಪಾಯಲ್ ಸಣ್ಣ ಕರ್ದು ಕರ್ದು ಗಂಟೆ ಒಂಜಿ ಗಂಟೆ ಅದು ಬತ್ತ ಬಡಲ ಬಲ ಬಟಾಟೆ ಅಪ್ಪನಿಚ್ಚಿ ಸಲ ಫ್ರೈ ಲಾಪ್ಚೆ ಅದು ಚಿನ್ನ ಮಂತಂದ ಚಿನ್ನದಾದ ಮಂತು ಫ್ರೆಂಚ್ ಫ್ರೈಯಾ ಸಾಧನ ಮಂದಲ್ಲ ಅವಳ ಬಟಾಟೆ ಇದೆ ಬಟಾಟಾ ಹಾ ಕೆರಂಗಿಡಿಗೆ ಇನ್ನು ಮಂದಿ ದಾದಪ್ಪ ಬೆಚ್ಚಂಡ. ಅಡ್ಡಂಡ ಬೆಚ್ಚ ಬೆಚ್ಚಂಡ ಬಾಯಿ ಬತ್ತ. ತೂಕ ತಿಂಡ್ರೆ ದಾಲುಂಡ ಪೂರ ಪಪ್ಪಾಯ ಪೂರ ಉಂಡು ಇಂತಲೆ ಜಂಜಿ ಉಂಡು. ಇತ್ತೆಂಕ್ಲೆ ರಡ್ಡು ಮೂಜಿನ ಅಡು ಜಂಜಿ ಕಜಿಪ್ಪು ಫ್ರೈ ಕುದಿತ್ತನೆಗೆ ಜಂಜಿ ತಿಂದು ಬೊಡ್ಡಿ ನಿಂಕಲ. ಓ ತಕ್ಕರಂಡಿ ಎತ್ಲ ತುಲೆ ಫ್ರಿಜ್ the ಬಾಕಿಲ್ ಓಪನ್ ಮಂತಿನೆ ಮಂತ್ರೆ ಪುಚ್ಚದ ಕಿನ್ನಿಲ್ಲ ಪುಚ್ಚದ ಪೂರ ಬತ್ತದಾಳ ಏ ಬುಕ್ ಮಾಡ. ಸಣ್ಣ ಇತ್ತು ಮಲ್ಲ ಜನ ತಾಳು ಸಣ್ಣ ಅಲ್ಲ ಸಣ್ಣ ಇಟ್ಟು ಆಯ್ತು ಆಯ್ತು ಇಂಚಲ. ಯಾರು ಸರ್? ಇಲ್ಲೇ ಸಣ್ಣ ಸಣ್ಣ ತಂದಿದ್ದಂತೆ ಸಣ್ಣ ಪಾತ್ರೆ ನಿಂಚಲಿತ್ತೆ ರೆಡಿ ಮಾಡ್ಬಿಟ್ಟಿರ್ತೆ ಕುಲೋದು ಬಾಟೊಂದು ಈ ಸಾವ ಪೊಡಿ. ದಾದ ಬಡಿ ಅರ್ಧನ್ಪ. ಮುಂಚಿನ ಪೊಡಿ ಆದ್ಮೇಲೆ. ಮುಂಚಿದ ಬಡಿ ಅವು. ಸಾರಿ, ಮೀನ್ ಫ್ರೈ ಪೊಡಿ. ಫಿಶ್ ಫ್ರೈ ಪೊಡಿ ಬರ್ದಾದ ಮನ್ಪಲ್ಗೆ ಅದ್ಭುತ ಹಂಜಿ. ಫಿಶ್ ಫ್ರೈ ಎಡ್ಡೆ ಹಾಕೊಂಡು ದಾಳ ಪೊಡಿ ಮಾಡೋದಕ್ಕಿದ್ದ ಮಾತ್ರ. ತುಗಲ ಮಾಡೋದು. ಅಲ್ಲವಾ ಮುಕ್ಕದೇನೆ. ಹೋಗ್ತಿನ್ನಲ್ಲ. ನೆಕ್ಸ್ಟ್ ನೀರು ಪಾಡ್ದಲ್ಲ ದಾದ ಮಣ್ಪಾಲ ಮಳೆ ಗೊತ್ತು ಮಿಕ್ಸ್ ಮಂತಂದಲ್ಲ ಸಣ್ಣ ಬಟಾಟೆ ಫ್ರೈಗೆ ಉಪ್ಪು ಪಾಡೋದಲ್ಲ. ಕಡಲೆ ಪೊಡಿ ಪಾಡ್ತಾ ಉಪ್ಪು ಪಾಡ. ಅಲ್ಲ ಉಪ್ಪು ಮಾತ್ರ ಅದಕ್ಕೆ ಜಾಸ್ತಿ ಉಪ್ಪು ಸಿಂಗ್ ಮನ್ಪೊಡ್ಸಿರ ನಾವು ಉಪ್ಪು ಸಿಂಗ್ ಪಾ ಮಾತ ಮನ್ಪೊಲ್ ರೆಸಿಪಿ ಪೂರ ಅಡಿಗೆ ಪೂರ ಮನ್ಪೊಲ್ ಅಂಡ್ ಉಪ್ಪು ಮಾತ್ರ ಜಾಸ್ತಿ ಪಾಡೋಳು. ಕೆಲವೊಂದು ಕೆಲವೊಂದು ಉಪ್ಪು ಪಾಡ್ನೇರು ತಿಂದ್ರೆ ಅಪ್ಪಜಿ ಬಾಯಿಡ್ ಜೋರ ಸಣ್ಣ ಸಾಮಾನು ಯಾವೇನು ಪಾಡ್ರೆ ಬಟಾಟೆನ. ಬಟಾಟೆ ಪಾಡ್ಬೇಕು ಒಂಜಿ ಮಿಕ್ಸ್ ಮಾಡಿ ಕೊಡ್ತಾ. ಬಂದದ ಮಸಾಲೆಗೆ ತುಲಿ ಟೈಮ್ ಅಂಡೆ ಬಡ ಒಂದುಂಡು ನಲ್ಲ ಬಟಾಟೆ ಫ್ರೈ ಒಂದು ಇಜ್ಜಿ ಪಾತಿರಂದಿಲ್ಲ ನಲ್ಲ ಆವ ಸಣ್ಣ ಬಾ ತುಂಬು. ಚಿಟ್ಟಲ್ ಸಣ್ಣ ಗಾಡಿ ಜಂಟ ಅಂದ್ರೆ ಪಾಡ್ಚಿ ಸಣ್ಣ. ಏ ಬೆಚ್ಚಾಂಡ್ ವಾಸಿಗೆ ಅರೆ ಪಾಡ್ದು ತೂವೊಡು ಬೊಕ ಅವು ಎಣ್ಣೆಗ್ ಮಿತ್ತ್ ಬತ್ತುಂಡ ಹಾಕುನು. ಸೇರಿದ್ದೆ ತುಲೆ. ಜಂಟಲ ಕಾಯ್ದಿಜಿ ಪಿರಲ ಪಾಡುಂದುಲಾಲ್ ಬಲಿ ನಮ್ಮನ್ ಕಕ್ಕವಲ ದಾದ ಮನ್ಪಾಲ ಬಲ ಅಯ್ಯೋ ದೇವರೇ ಇಡೀ ಮಲೆ ಮನಸ್ಸಲ್ಲಿ ಟಿವಿ ಎದುರು ಕುಲ್ತಲ್ಲ ಕಡೆ ಲೆತ್ತೊಂದಿಲ್ಲ ನಮ್ಮ ಬಡ ಬಡ ಇಟ್ಟ ಬತ್ತಾರೆ ಮೆಲ್ಲ. ಎಣ್ಣೆ ಒಂದುಲಾಲ್ ತೂಕ ನನ್ನ ಬುಕ್ ಟೇಸ್ಟ್ ಇಂಚ ಆಪುಂಡು ಅವಳ ಫಿಶ್ ಫ್ರೈ ಪೂರ ಪಾರ್ದ್ ಸ್ಪೆಷಲ್ ಅದು ಮಂದಾಲ್. ಅವು ಫಿಶ್ ತಿನ್ನರೆ ಬಟಾಟೆ ಫಿಶ್. ಇನಿ ತರಕ ವೆಜ್ ಅತ ಅಂಚಾದ ಮಲ್ಲ ಫಿಶ್ ಫ್ರೈ ಬಟಾಟೆ ಬಟಾಟೆ ಫಿಶ್. ಇದೆಲ್ಲ ಈ ರೆಸಿಪಿ ಮಾಡ್ಕೊಳ್ಳಿ. ಮನ್ಪೆ ಯಾನ್ ಫಸ್ಟ್ ತಿನ್ಪ ಬುಕ್ಕ ಪನ್ಪೆ. ಎಡ್ಡೆ ಚಂದ. ಬಟಾಟೆ. ಇವು ಗೊತ್ತು ಎಣ್ಣೆ ಕಾಯ್ದಿಲ್ಲ. ಅಮ್ಮ ತಂದು ಪೋಯೆರ್ ಚುರುಪ್ಪು ಜಾಸ್ತಿ ಆತನ ಅಂದ್ ಬಟಾಟೆ ಫ್ರೈ ಅಂದ್ ತುಲೆ. ಬಟಾಟೆ ಅಂಚನೆ ಕಾಯ್ದಿಲ್ಲ. ಟೇಸ್ಟ್ ಮನ್ಪೆ ಇಲ್ಲ. ತುಲೆ ನಟೆ ಉಂಡು ನಟೆ. ಎಡ್ಡೆ ಆತನ ಫಿಶ್ ಫ್ರೈ ಗೊತ್ತಾಗ್ತದೆ ಟೇಸ್ಟ್. ಬೊಕ ಯಾಕಂದ್ರೆ ಬಟಾಟೆ ಫ್ರೈ ಪೂರ ರೆಡಿ ಆಂಡ್ ಯಾ ಮನಸ್ ಮನ್ಪೆ ಪೋಪುನೇನಾ ಇನಿ ಫುಲ್ ವೆಜ್ ಅಲ್ತ ಬರ್ಪೆ. ಫಸ್ಟ್ ವೆಜ್ ಪಣಸು ಸಾಂಬಾರು ಬೊಕ ತಕ್ಕಾರ ಬೊಕ ಸಣ್ಣ ಮಂತ್ರ ಸ್ಪೆಷಲ್ ಬಟಾಟೆ ಫ್ರೈ ಮೇ ಬಿ ಬಟಾಟೆ ಕಬಾಬ್ ಅದು ಫುಡ್ ಇತ್ತೆ ಮನಸ್ಸು ಮನ್ಪೆ. ಸಣ್ಣ ಸ್ಪೆಷಲ್ ಗಡ್ಡೆ ಒಣಸು ಗಡ್ಡೆ ಒಂಚೂರು ಉಪ್ಪು ಜಾಸ್ತಿ ಆಗ್ತದೆ. ಆಮೇಲೆ ಜಗಳ ಉಪ್ಪು ಜಾಸ್ತಿ ಬರ್ತದೆ ಅಲ್ಲ ಎಡ್ಡೆ. ಸಂಡೆ ವೆಜ್ ತಿಂದು ಮನಸ್ಸಿದ್ದೆ ಅಲ್ಲ ತಿನ್ನೋಡಿ ಉಂಡು ಬಂಜಿ ಗಟ್ಟಿ ಅಂಡ್ ಅಂಚೆನ ಚೂರು ರೆಸ್ಟ್ ಮಾಡ್ಪುಂಡೆ ಚೂರು ನಿದ್ರೆ ಚೂರು ಜಪ್ಪು ಪಡ್ಬೋದು. ಅಂಚೆ ನಿಕ್ಲೆಗ್ಲ ಈ ವಿಡಿಯೋ ಇಷ್ಟ please subscribe, like, share. Bye.